ಗೊತ್ತಾಂಡೆ ನುಪ್ಪು ಅನ್ನ ಗೆಂಜ ಪಾಡು ಪಾಡ ರೆಡಿ ಮಲ್ತೊಂದುಲ್ಲೊಂದ ತೂಲೆ ಫ್ರೆಂಡ್ಸ್. ಯಾನ್ ಇತ್ತೆ ಪುಚ್ಚೆಲೆಗ್ ಏಪಲ ನಮ್ಮ ಬಿಸ್ಕಿಟ್ ಪಾಡ್ರೆ ಬಲ್ಲಿ. 24 ಗಂಟೆಲ ನಮ್ಮ ಪುಚ್ಚೆಲೆಗ್ ಮೂಜಿ ಪೊರ್ತುಲ ಬಿಸ್ಕಿಟ್ ಪಾಡುವ. ಎಡ್ಡೆ ಆತು ಬಿಸ್ಕಿಟ್ ಪಾಡ್ರೆ ಬಲ್ಲಿ. ಐಕ್ ನುಂಗೇಲ್ ಮೀನು ಪಾಡ್ದು, ನುಂಗೇಲ್ ಮೀನು ಪಂಡ ಭಾರಿ ಇಷ್ಟ ಪುಚ್ಚೆಲೆಗ್. ಅವು ಯಾನ್ ನುಂಗೇಲ್ ಮೀನು ಎಂಚ ಪಾಡ್ನೊಂದು ನಿಕ್ಲೆಗ್ ಯಾನ್ ಇತ್ತೆ ಪನ್ಪೆ. ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ಬೊಕ್ಕ ಒಂಜಿ ಎಂಚಿನ ಗೊತ್ತುಂಡೆ, ಪುಚ್ಚೆಲೆಗ್ ಯಾನ್ ಈ ವಿಡಿಯೋ ಒಂಜಿ ಮರ್ದ್ ಪುಚ್ಚೆಲೆಗ್ ಮಲ್ಪೆ. ಅವು ಎಲ್ಲೆ ಮಲ್ಪೆ. ದಾಯೆ ಇತ್ತೆ ಕತ್ತಲೆ ಅಂಡ್. ನನ್ನ ಮರ್ದ್ ಇನಿ ಇತ್ತೆ ಮಲ್ಪರ ಆಪುಜಿ ಮಾತಲ್ಲ. ದಾಯೆ ಪಂಡ ಇತ್ತೆ ವನಸ್ ಪಾಡುನ ಪೊರ್ತು. ಯಾನ್ 7 ಗಂಟೆ ಆನಗ ಅಕ್ಲೆಗ್ ವನಸ್ ಪಾಡುವೆ. ಬೊಕ್ಕ ಬಿಸ್ಕಿಟ್ ಒಂಜೇ ಪೊರ್ತು ಬಿಸ್ಕಿಟ್ ಪಾಡ್ನೆ ಯಾನ್. ಮಧ್ಯಾಹ್ನ ಒಂಜಿ ಪೊರ್ತು ಬಿಸ್ಕಿಟ್ ಪಾಡುವೆ ಯಾನ್. ಬೊಕ್ಕ ಕಾಂಡಲ ಬಯ್ಯಡ್ಲ ಎಂಜಿನ ಪಾಡ್ದು ನುಂಗೇಲ್ ಮೀನು ಪಾಡ್ದು ನುಪ್ಪು ಪಾಡ್ಂಡ ತಿನ್ಪುಜ ಕೆಲವು ಪುಚ್ಚೆಲು. ಐಕ್ ಎಂಚ ನುಂಗೇಲ್ ಮೀನು ಪಾಡ್ದು, ಎಂಚ ಪಾಡ್ದು ಐಕ್ ನುಪ್ಪುದೊಟ್ಟಿಗೆ ಬೆರಸದು ಪಾಡೋಡು ಪಂಡದು ಯಾನ್ ನಿಕ್ಲೆಗ್ ಈ ವಿಡಿಯೋಡ್ ಪನ್ಪೆ. ಬೊಕ್ಕ ನಿಕುಲು ಹೆಚ್ಚಾದ್ ಮೂಜಿ ಪೊರ್ತುಲ ಬಿಸ್ಕಿಟ್ ಪಾಡೊಡ್ಚಿ. ಬೊಕ್ಕ ಒಂಜಿ ನಮ್ಮ ಪುಚ್ಚೆಲು ಪಂಡ ಗೊಬ್ಬೊಂದು ಪೂರ ಉಪ್ಪುಜ. ಒಂಥರ ಐಕ್ಲೆ ಗ್ಯಾಸ್ಟಿಕ್ ಬೊಕ್ಕ ಒಂಚೂರು ಪುರಿ ಪೂರ ಉಪ್ಪುಂಡು. ಪುಚ್ಚೆಲೆಗ್ ಪುರಿತ್ತ ಊಲ ಉಂದು ರೋಮ ಉದ್ದದ ಪುಚ್ಚೆಲೆ ಪುಚ್ಚೆಲೆಗೆಲ ಆಪುಂಡು, ಕಾಟು ಪುಚ್ಚೆಲೆಗೆಲ ಆಪುಂಡು. ಯಾನ್ ಉಂದು ಒಂಜಿ ಮರ್ದ್ ಕೊರ್ಪೆ. ತಿಂಗೊಲು ಕೊರ ಕೊರ್ಂಡಲೇ ಅವು. ನಿಕ್ಲೆ ಮಸ್ತ್ ಪ್ರೀತಿದ ಪುಚ್ಚೆ ಆಂಡ 15 ದಿನಕ್ಕೊರ ಕೊರ್ಲೆ, ಇಜ್ಜಿಂಡ ತಿಂಗೊಲ್ಗೊರ ಈ ಮರ್ದನ್ನು ಕೊರ್ಲೆ. ಅವು ಮರ್ದಂದು ಯಾನ್ ನಿಕ್ಲೆಗ್ ಅವೇ ಪಂಡ. ಇನ್ನು ಕತ್ತಲೆ ಅಂಡ್ ಎಲ್ಲ. ಯಾನ್ ಈ ವಿಡಿಯೋ ಎಲ್ಲ ನೆತ್ತೊಟ್ಟಿಗೆನೆ ಅವು ವಿಡಿಯೋ ಎಲ್ಲ ಮರ್ದು ಹೂ ಕೊರ್ಪುಂದು ದಾದ ಬಂದಲ ಯಾನ್ ವಿಡಿಯೋ ಮಲ್ಪೆ. ನಾನು ಇತ್ತೆ ಪೋಯಿ ತುಲೆ ರೆಡಿ ಆಂಡ್ ಗೊತ್ತಾನ್ ಪುಚ್ಚೆಲೆಗ್ ಯಾನ್ ರೆಡಿ ಮಲ್ತೊಂದುಲ್ಲೆ ಬಂದ್. ಅಂಡ ಬಿಸ್ಕಿಟ್ ಏತ್ ಪೊರ್ತುಲ ಎಡ್ಡೆ ಆತುಂದು. ಐಕ್ಲೆ ಗ್ಯಾಸ್ಟಿಕ್ ಆಪುಂಡು, ಬೊಕ್ಕ ಜೀರ್ಣೆ ಉಪ್ಪುಜಿ. ಬಿಸ್ಕಿಟ್ನ್ ಪಕ್ಕ ಪಕ್ಕ ತಿನ್ಪ ಜೀರ್ಣೆ ಉಪ್ಪುಜಿ. ಪುಚ್ಚೋಲು ಪೂರ ನಮನ ಪಕ್ಕ ಸೈಪುನು ಪೂರ ಅಂಚಾದೆ. ಅಂಚ ನುಂಗೇಲ್ ಮೀನು ಕೊರ್ನ್ ಪಾಡ್ದು ನುಪ್ಪು ಅಂಡ ಎಡ್ಡೆ. ಅಂಚ ಬಲ್ಲೆ ಪೋಯಿ ತೂಲೆ. ಯಾನೊಂಚೂರು ಒಂದು ಒಂದು ಎಟ್ಟಿಲ ಕೊಲ್ಲತಾರಲ್ಲ ತೂಲೆ. ಎಟ್ಟಿ ಎಲ್ಲಿ ಎಟ್ಟಿ ಎಟ್ಟಿಲ ಕೊಲ್ಲತಾರಲ್ಲ. ಸೋಕ್ ಪೊತ್ಪೊಡು, ಫ್ರೈ ಆವಡು. ಎಣ್ಣೆ ಪೂರ ಪಾಡ್ರೆ ಅಲ್ಲಿ ಸೋಕ್ ನಮ್ಮ ಪೊತ್ತುದು ಫ್ರೈ ಆವಡು. ತೂಲೆ, ಯಾನ್ ಒಂದು ಪೊತ್ತೊಂದುಲ್ಲೆ ವನ್ನ ಗೊತ್ತಾಪುಂಡು ಅಕ್ಲೆಗ್. ತೂಲೆ ಬತ್ತಿಂದುಲ್ಲೆ. ಚಿನ್ನ ಚಿನ್ನ ಎಂಕಲ್ನ ಪುಚ್ಚೆ ಮಸ್ತ್ ಸೈತುಂಡು. ಐದೊಕ್ಕ ಯಾನ್ ಒಂತೆ ಬಿಸ್ಕಿಟ್ ಪಾಡ್ನನೆ ಕಮ್ಮಿ ಮಲ್ತೆ. ಎಂಕಲ್ನ ನಮ್ಮ ಇಲ್ಲಾಡ್ ಒಟ್ಟಿಗೆ ಏಲ್ ಪುಚ್ಚೆ ಸೈದನು. ಒಂಜಿ ಕಪ್ಪುದ ಚಿಂಟು ಇತ್ತೆ ತೂಲೆ. ಯಾನ್ ವೀಡಿಯೋ ಮಲ್ತದ ಪಾಡ್ದೆ. ಅಲ್ಲ ಒಟ್ಟಿಗೆ ಏಲ್ ಪುಚ್ಚೆ ಸೈತನ್ ಫ್ರೆಂಡ್ಸ್. ಹಿಂಗೆ ಮಸ್ತ್ ಬೇಜಾರಾಪುಂಡು. ಯಾನ್ ಪಂತೆ ಬೊಕ್ಕಲ ಮುರಂದೊಂಜಿ ವೀಡಿಯೋ ಎಲ್ಲ ಪಂತೆ, ಏಲ್ ಪುಚ್ಚೆಲ ಎಂಕಲ್ನ ಸೈತ ಅಂದ್. ಐಕೆ ಯಾನ್ ಇತ್ತೆ ಈ ಬಿಸ್ಕಿಟ್ ಸುಮಾರು ಜನ ಪಂಡೇರು ಎಂಕ್, ಇರು ಬಿಸ್ಕಿಟ್ ಪಾಡ್ನೊಂತೆ ಕಮ್ಮಿ ಮಲ್ಪುಲೆ ಪಂದ್. ಬೊಕ್ಕ ಮರ್ದಲ ಎಂಕ್ ಚಿಕ್ಕಮ್ಮನ ಮಗಲ ಒಂಜಿ ಮರ್ದಲ ಪಂತೋಲು. ಅಂಚ ಐನ್ ಪೂರ ಪಾಡೊಂದುಲ್ಲ. ಅಂಚ ಅದು ಇತ್ತಂತ ತೊಂದರೆ ಇಜ್ಜಿ. ಅಂಚ ಹಾಂ ಹೌದು. ತುಲೆ ಕಾಯುಂಡು ತುಲೆ. ಕೈ ಮಸ್ತ್ ಕಾಯುಂಡು. ಎಣ್ಣೆ ಪಾಡಂದೆ ನಿಕುಲು ಕೊದುಪುಲೆ. ಎಟ್ಟಿಲ ಕೊಲ್ಲತಾರಲ್ಲ ಒಟ್ಟಿಗೆ ಪೊಡಿ ಎಟ್ಟಿಲ ಕೊಲ್ಲತಾರಲ್ಲ ಒಟ್ಟಿಗೆ ಪೊದ್ಪೊಡು. ಐತೊಕ್ಕ ನಮ್ಮ ಒಂಚೂರು ಚೌಲಿ ಆಯಿನಿ ಮಿಕ್ಸಿಡ್ ಪಾಡ್ದು ಪೊಡಿ ಮಲ್ಪೊಡು. ತೂಲೆ ಲಾಸ್ಟ್ ಮುಟ್ಟ ತೂಲೆ ಈ ವಿಡಿಯೋ. ಕಾಯುಂಡು ತೂಲೆ. ಕಾಯ್ದಾನ ಗಂಚ ಹಾಪುಂಡಲ್ಲಿ ಮತ್ತೆ ಪಾಡುದ. ಶೇ ಪಾಡುವ ಬನ್ನಿ ಆತ. ಪೊಡಿ ಮಲ್ಪುಂಡು ಬೊಡ್ಚಾ? ಹಾಂ ತೂಲೆ ಮಸ್ತ್ ಪೊಡಿ ಆಂಡ್. ಇಂಚ ಆವೊಡು ತೂಲೆಲೆ. ಮಸ್ತ್ ಪೊಡಿ ಪಂಡ ಮಸ್ತ್ ಪೊಡಿ ಆವೊಡು. ಸರಿ ಒಟ್ಟಿಗೆ ರಡ್ಡಲ ಎಟ್ಟಿಲ ಕೊಲ್ಲತಾರಲ್ಲ. ದೆಕ್ಕರೆ ಪೂರ ಪೋರ್ಚಿ, ಲುಂಬಾರೆ ಪೂರ ಪೋರ್ಚಿ. ತೂಲೆ ಮಸ್ತ್ ಪೊಡಿ ಆಂಡ್. ಡಬ್ಬಿಂದು ನೆಕ್ಕರನ್ನು ಪಾಂಡಾಂಡ. ಅಯ್ಯೋ, ಲಡಾಯಿ ಮಲ್ತೊನೊಡ್ಚಿಯಾ ಆಂಡ್. ಡಬ್ಬಾಗ ಜಿಂಜಾದಿ ಆಂಡ್. ಸಾಧಾರಣ ಉಂಡು. ಒಂಜಿ ಒಂಜಿಂದು ಒಂಜಿ 80 ದಿನಕ್ಕೆ ಬರ್ಪುಂಡು. ಕಾಂಡೆಲ ಬಯ್ಯಾಡ್ಲ ಬೊಲ್ಪು ಒಂಜಿ ಪೊರ್ತು ಬಿಸ್ಕಿಟ್ ಪಾಡಿ ಅಡ್ಡ ಆಂಡ್. ತೂಲೆ ತೂಲೆ, ಲಡಾಯಿ ಮಲ್ತನು ಆಂಡಪ್ಪೋ. ಹಾಂ, ಉಂತಲೆ ಪಾಡುವೆ. ಅಂಚ ದಾದ ಬಡ ಆತು ಜೇಕಡ ತಿಂದಾರ. ಲಡಾಯಿ ಲಡಾಯಿ ಮಲ್ತವನ್ನು ಕೂಡ ಐತ ಮಿತ್ತು. ಇಂಚ ಪಾಡೋಡು. ಇಂಚ ಪಾಡ್ದು ಒಂಜಿ ಒಂತೆ ಇಂಚ ಪಾಡ್ದು ಮಿಕ್ಸ್ ಮಲ್ಪೋಡು. ಭಾರಿ ಸೋಕಾಪುಂಡು ಐಕ್ಲೆ ತಿನಾರು. ಇಂಚ ಅಡ್ಡ ಇಂಚ ಮರೆಪೋಡು. ಪಾಡ್ದು ಚೂರು ನೀರು ಪಾಡೋಡು. ದೀಪ ದೀಪ ಆಂಡ್. ದೀಪುಜಿ ರೂಪಿ ಕೊನದು ಬರ್ಪ. ಲಡೆ ಮಲ್ತೊಂಡಡ್ಡ ಆಂಡ ಆಂಡ್. ತಿನ್ನು ತಿನ್ನು. ಮಾತಾರ ಬರ್ತಾರ ನನ್ನೊರ್ತಿ ಅವಡ ಒಲ್ಲೇರು. ತಿನ್ನೆ ಬಡಾತನ್ ಬಾಪ. ಮಸ್ತ್ ಟೇಸ್ಟಿ ಆಪುಂಡು ನುಂಗೇಲಿ ಮೀನ್. ನಮ್ಮ ಅಂಚ ಕೊಲ್ಲೊಂದು ಎಟ್ಟಿದ ಪೊಡಿಲ ಕೊಲ್ಲ ತಾರುಲ್ಲ ಪೊತ್ತುದು ಪೊಡಿ ಮಲ್ತ್ ಪಾಂಡ ಮಸ್ತ್ ಸೋಕಾಪುಂಡು. ಪುಚ್ಚೆಲ್ಲ ತೋರಾಪ ಮಸ್ತ್. ಬಿಸ್ಕೆಟ್ ಇರ್ದಿಲ್ಲ, ಬಿಸ್ಕೆಟ್ ಪಾಡುವೆಟ್ಟಿಗೆ ಸೈಪುನ್ ಜಾಸ್ತಿ. ಅಂಚ ಮಲ್ತದು ಪಾಡೋಡು. ಸರಿ, ನಾವು ಮರ್ದೆಲ್ಲ ಮಲ್ಪುಗ ಈಗ. ಪುಚ್ಚೆಲ್ಲ ಎಂಜಿನಂದು ಯಾನ್ ಮಲ್ತದು ಪರ್ಪ ತೋಜ್ಪಾವೆ ನಿಕುಲ್ಲ. ನಿಕುಲ್ಲಂಚೇನೆ ಬಿಸ್ಕೆಟ್ ಪೂರ ಪಾಡ್ಲೆ. ಅಂಡ ಹಾಂ, ಚೂರುಂಡೆ ಇರ್ಲ. ತಿನ್ನೆ ತಿನ್ನೆ ಇರ್ಲ. ಖಾಲಿ ಹಣ್ಣು ಬಟ್ಟಲ್ ಬತ್ತೊಂದತ್ತೆ. ದುಂಬೊಂಜಿ ಗಾದೆ ಒಂತೇರು ಎಂಜ ಗೊತ್ತುಂಡೆ? ಕಂಚರ್ಲ ಕೈಪೆಂದು ದಕ್ಕರೆ ಬಲ್ಲಿ, ಅಂಬಡೆ ಪಾಡು ಆಜವುಡು, ಬಾಲೆ ಬುಲಿಪುನೊಂದು ನೋಪರೆ ಬಲ್ಲಿ, ತಂಗನೆ ಮಂಗನೆ ಮಲ್ಪೊಡು ಪಂಡಂದು. ದುಂಬು ಅಮ್ಮನಕ್ಲು ಪೂರ ಕಮ್ಮೆನುಂಡು ಮಸ್ತ್. ಒಂಜಿ ಊರ್ದ ತೂಲೆ, ಒಂಜಿ ಊರ್ದ ಒಂದು ಊರ್ದ ಉಂದು ಗಟ್ಟದಾಗೆ ಪಂಡ ಯಾನ್ ರಡ್ಡ್ ನಮ್ದ ಕಂತಿಂದ ದಾಯೆ ಗೊತ್ತುಂಡೆ? ಫ್ರೈ ಮಲ್ಪುಗ ಅಂದ್ ಮೀನ್ದ ಲೆಕ್ಕನೆ ಕಂಚಲ ಫ್ರೈ ಮಲ್ಪರೆ ಆಪುಂಡು. ಬಾರಿ ಶೋಕ್ ಆಪುಂಡು ಫ್ರೈ ಮಲ್ಪರೆ. ಐಕೆ ಯಾನ್ ಫ್ರೈ ಮಲ್ಪರೆ ಅಂದ್ ಕಂತೀನಿ. ಬೊಕ ಯಾನ್ ಎಂಚಿನ ಪನೊಂದುಲ್ಲೆ ಗೊತ್ತುಂಡೆ? ಯಾನ್ ಇನಿ ಒಂಜಿ ಸಿದ್ದಕಟ್ಟೆಗ್ 1 ಗ್ರಾಮ್ದ ಅಂಗಡಿ ಓಪನ್ ಆತುಂಡು, ಅಡೆ ಪೋಯೆ. ಎನ್ನ ಮಸ್ತ್ ಅಲ್ಪ ಸಬ್ಸ್ಕ್ರೈಬರ್ನಕ್ಲು ಎನ್ನ ಇತ್ತೆರ್. ಎಂಕ್ ಏತ್ ಖುಷಿ ಅನ್ಪಂಡು. ಒಂಜಿ ಯಾನ್ ಸೊರ್ನಾಡಿಗೆ ಪೋಯೆ. ಅಲ್ಪಲ ಒಂಜಿ ಪೊಂಜೋವು ತೋರ ಒಂಚೂರು ಪೊರ್ಲುಲ್ಲೆರ್ ಆರ್ಲ. ಆರ್ಲ ಸಿದ್ದಾಟೆಡ್ ಇಲ್ಲ್ ಆರ್ನ ಪುದರ್ ಕೇಂಡಿಜ್ಜಿ ಯಾನ್. ಆರ್ ಇರೆನ್ ಯಾನ್ ಓಲ ತೂತೆ ತೂತೆ ಅಂದ್ ಆಪುಂಡು, ಈರ್ ಯೂಟ್ಯೂಬ್ಡ್ ಉಲ್ಲಾರ, ಯಾನ್ ಇರ್ನ ಸಬ್ಸ್ಕ್ರೈಬರ್, ಇರ್ನ ಪೂರಾ ವೀಡಿಯೋ ತೂವೊಂದುಲ್ಲೆ ಅಂದ್ ಪಂಡೆರ್. ಇರೆ ಮಸ್ತ್ thanks. ಬೊಕ್ಕ ಒಂಜಿ ಯಾನ್ ಅಂಗಡಿ 1 ಗ್ರಾಮ್ದ ಅಂಗಡಿ ಓಪನ್ ಪೋಯೆನ, ಅಲ್ಪ ಒರ್ತಿ ಎನ್ನ ಮಸ್ತ್ ಒಂಜಿ ಎನ್ನ ಪ್ರತಿ ಒಂಜಿ ಯಾನ್ ವೀಡಿಯೋ ಪಾಡ್ನೆನ್ಲ ತೂಪೆರ್ಗೆ ರಡ್ಡ್ ಜನ. ಆರ್ಲ ಆರ್ನ ಫ್ರೆಂಡ್ಲ ಒಟ್ಟಿಗೆ ಇತ್ತೆರ್. ಆರ್ ಸಸೀಂದ್ರ ಜಂಕಾಲ ಅರ್ನ ಮರ್ಮಲ್ಗೆ ಒರ್ತಿ. ಅಕ್ಕಲು ಸಸೀಂದ್ರ ಅಣ್ಣನ ಅಕ್ಲ್ ಎಂಕ್ಲೆ ಸಂಬಂಧನೆ. ಅಣ್ಣನ ಬೊಡೆದಿನ ಮೆಗ್ಗ್ಯಾರು ಸಸೀಂದ್ರ ಅಣ್ಣೆ. ಅಂಚ ಅರ್ನ ಮರ್ಮಲ್ಗೆ ಆಲ್ ಒರ್ತಿ. ಆಲ್ ಪೊಂಜೊ ಆರ್ ತಿಕ್ಕಿಯೆರ್. ಬೊಕ್ಕ ಒಂಜಿ ಮುಖ್ಯ ಅದೊಂಜಿ ಶೆಟ್ಟಿ, ಚಿತ್ರ ಶೆಟ್ಟಿ ಉಂದು ಕರ್ಪೆದಾರ್, ಆರ್ ತಿಕ್ಕಿಯೆರ್. ಆರ್ ಮಸ್ತ್ ಬುಡ್ದು ಮಸ್ತ್ ಪಾತೆರಿಯೆರ್. ಒಂಜೆ ಮಗಲ್ಗೆ ಅರೆಗ್. ನಾಟ್ರಿಗ್ ಸಾಲೆ ಪೋವೊಂದುಲ್ಲೆರ್ಗೆ. ಏತ್ನ ಅಂದ್ ಯಾನ್ ಕೇಂಡಿಜಿ ಮಾತ್ರ ಒರ್ತಿಯೆಗೆ. ಅಂಚ ಆರ್ ಮಸ್ತ್ ಪಾತೆರಿಯೆರ್. ಎಂಕ್ ಬಾರಿ ಖುಷಿ ಆಂಡ್ ಆರ್ ಪಾತೆರ್ನಿ. ಎಂಕ್ ನಮ್ಮ ಕೂಡ ಇರ್ನ ಯೂಟ್ಯೂಬ್ ತೂಪೆವನೊಂದುಲ್ಲೆರ್. ಇರೆ ಮಸ್ತ್ thanks ಇರೆಗ್. ಇರೆಗ್ ಈ ನವರಾತ್ರೆ The Saradamma ಇರೆಗ್ ಆರೋಗ್ಯ ಭಾಗ್ಯ ಅಮ್ಮಗ್ ಇರೆಗ್ ಪ್ರತಿಯೊರಿಯಗ್ಲ ನೆಮ್ಮದಿ ಕೊರ್ದು ನಿಕ್ಲೆನ್ ಕಾಪಾಡಡ್ ಕೇನೊಂದುಲ್ಲೆ. ಬೊಕ್ಕ ಯಾನ್ ಕೋಡೆ ಪುಚ್ಚೆದ ಯಾನ್ ಫುಡ್ಡು ಐನ್ ತೋಜ್ಪಾದೆ ನಿಕ್ಲೆಗ್. ಪುಚ್ಚೆಗ್ ಎಂಚ ಮೀನ್ ಫ್ರೈ ಮಲ್ತುದು ಪೊತ್ತುದು ಕಜಿಪುಗು ಎಂಚ ಪಾಡುನು ತೋಜ್ಪಾದೆ. ಬೊಕ್ಕ ಐತೊಟ್ಟಿಗೆ ಪಂತೆ ಎಂಚಿನ ಪಂಡ ಯಾನ್ ನಿಕ್ಲೆಗ್ ಒಂಜಿ ಐಕ್ ಪುಚ್ಚೆಲೆಗ್ ಒಂಜಿ ಮರ್ದ್ ಮಾತ ನಮ ಮಲ್ಪ ಪೆತ್ತಾಗ್ ನಾಯಿಗ್ ಪ್ರತಿ ಒಂಜೆಕ್ಲ ಮರ್ದ್ ಮಲ್ಪ ಪುಚ್ಚೆಲೆಗ್ ಮರ್ದ್ ಒಂಜಿ ಏರ್ಲ ಒಂಜಿ ಪನ್ಪುಜೆರ್. ಈ ಮರ್ದುನು ಉಂಡಾತೆ ಯಾನ್ ಮರ್ದ್ ಮಲ್ತ್ ತೋಜ್ಪಾವೆ. ಕೋಡೆದ ವೀಡಿಯೋಡೆ ಕಂಟಿನ್ಯೂ ಮಲ್ಪೆ ಯಾನ್ ಪುಚ್ಚೆದಲ್ಲ ಇನ್ನಿತರ ಈ ವೀಡಿಯೋನ ಐತೊಟ್ಟಿಗೆ ಪಾಡುವೆ ಯಾನ್. ಆ ಮರ್ದ್ ಉಂಡಾತೆ ಎಂಚಿನ ಪಂಡ ಬಾರಿ ಅಗತ್ಯವಾಯಿನ ಮರ್ದವು. ಎಂಚಿನ ಪಂಡದು ಯಾನ್ ನಿಕ್ಲೆ ಪನ್ಪೆ. ನೆಕ್ಕ್ ಮೂಜಿ ಬಗೆ ಒಟ್ಟಿಗೆ ಬೋಡು ಎಂಚಿನ ಗೊತ್ತುಂಡೆ ಮಂಜಲ್ ತಾರಾಯ್ದ ಪೇರ್ ಬೊಕ್ಕ ಒಂಚೂರು ಐಕ್ ಅಂದ ಅತ್ತಂದು ಒಂಚೂರು ತಾರಾಯ್ದ ಎಣ್ಣೆ ಈತ್ ಮೂಜಿ ಬಗೆ ಬೋಡು ಪುಚ್ಚೆ ಗ್ಯಾಸ್ಟ್ರಿಕ್ಗ್ ಬೊಕ್ಕ ಜೀರ್ಣ ಇಜ್ಜಂದಿನೆಕ್ ಬೊಕ್ಕ ಈ ಪುಚ್ಚೆಲೆ ಬಂಜಿ ಬೇನೆಗ್ ಬೊಕ್ಕ ಊರ್ದ ಪುಚ್ಚೆ ಆಂಡಲ ನಮನ ಪಿದಯಿ ಪೋದು ಪಜಿರ್ ತಿನ್ಪ. ಈ ಕಟ್ಟುದು ನಮ ಕಟ್ಟುದು ಪಾಡುವ ಪರ್ಶ ಉಂದು ಪರ್ಶನ್ ಪುಚ್ಚೆಲೆನ್ ಪೂರ ಕಟ್ಟುದು ಪಾಡುವ ತೂಲೆ ಐಕ್ಲೆಗ್ ಪಿದಯಿ ಪೋರೆ ಬುಡ್ಪುಜತೆ ನಮ ಅಂಚ ಐಕುಲು ಸೈಪ ಐಕುಲು ಬದುಕುಜ ಹೆಚ್ಚ ಸಮಯ ಐಕುಲು ಸೈಪುನ ಅಂಚಾದೆ ಈ ಮರ್ದ್ ಯಾನ್ ಇತ್ತೆ ಪನ್ಪೆ ತೂಲೆ. ಆ ಮರ್ದನ ನಿಕುಲು ಆಯ್ನಾತ್ ತಿಂಗೊಲ್ಗೋರ ಕೊರ್ಲೆ ಇಜ್ಜಂಡ 15 ದಿನಕ್ಕೋರ ಕೊರ್ಲೆ ಬಂಗಾಂಡ ತಿಂಗೊಲ್ಗೋರ ಈ ಮರ್ದನ್ ಒಂಜಿ ಚಮಚ ಪರ್ಪಾಲೆ ಆತನ ತೂಲೆ ನಿಕ್ಲ ಪುಚ್ಚೆ ಮಸ್ತ್ ತಿನ್ನೊಂದು ಗೊಬ್ಬೊಂದು ಪತ್ತೊಂದು ಪೂರ ಇಪ್ಪುಂಡು. ಯಾನ್ ತೂಲೆ ಇತ್ತೆ ಮರ್ತ್ ರೆಡಿ ಮಲ್ಪೆ ತೂಲೆ. ತೂಲೆ ಪಿರಾವುದ ಕಾವು ಉಪ್ಪೋಡು ಪಿರಾವುದ ಕಾವು ಉಪ್ಪೋಡು ಐಕ್ ನಮ್ಮ ಪೆರೈನ ತಾರೆ ಅತ್ತು ಪಿರಾವುದ ಕಾವು ಲೈಟ್ ಉಪ್ಪೋಡು ಪೆರೆಂಡ ಕಾವು ತಿಕ್ಕುಜಿ. ಐಕ್ ಯಾನ್ ಗುದ್ದುದ್ದು ನೆನ್ನು ಒಂಜಿ ಪಿಂಗಾನಿಗೆ ಪುಂಟುವೆ ತನಗ ತೂಲೆ ನಿಕುಲು. ನೆಕ್ ನೀರು ಪಾಡ್ರೆ ಬಲ್ಲಿ ಎಟ್ಟೆ ಪೇರ್ ಬರ್ಪುಂಡು. ನಮ್ಮ ನರಮನ್ಯಾಗ ಮಾತ ಪೆತ್ತಲೆಗ್ ಪೂರ ಮರ್ದ್ ಮಲ್ಪ ಆಂಡ ಪುಚ್ಚೆಲೆ ನಮ್ಮ ಮರ್ದ್ ಮಲ್ಪುಜ ಬಾರಿ ಪ್ರೀತಿಡ್ ಸಾಂಕುವ ಮಾತ್ರೆ. ಆಂಡ ಪುಚ್ಚೆಲೆಗ್ ಮರ್ದೊಂದು ನಮ್ಮ ನೆಟ ಮಲ್ಪುಜ ತೂಲೆ ಪೇರ್ ಒಂಥರ ಕಾವೆ ಕಾವೆ ಅನ್ ಕಾವೆನ್ಲ ಗುದ್ದುದು ಪಾಡ್ನೆರ್ದಾದ್ರ ಒಂಥರ ಉಂಡು ಪೇರು ಆತ ಬೊಲೂದಿಜ್ಜಿ. ತೂಲೆ ಈ ತಾರೆದೆಣ್ಣೆ ಒಂಚೂರು ಪಾಡೋಡುಗೆ ಎನ್ನ ಚಿಕ್ಕಮ್ಮನ ಮಗಲ್ ರಡ್ಡೆ ಪಾಡ್ರೆ ಪಂತೋಲೆ ಎಂಕ್ ರಡ್ಡೆ ಮರ್ದ್ ಮಲ್ತ್ ಪಾಡೋಡು ಅಂದ ಈ ತಾರೆದೆಣ್ಣೆ ಮಾತ್ರೆ ಉಂದು ತಾರಾಯ್ದ ಎಣ್ಣೆ ಇಜ್ಜಿಂಡ ಒಂಜೊಲು ಗಾನಾಗ್ ದೀದಿನ ತಾರಾಯ್ದ ಎಣ್ಣೆ ಇಂಚ ಚಿಲ್ಲರೆ ಅಂಗಡಿಡ್ದ್ ಕನತುದು ಬೊಡ್ಚಿ ಆಂಡ ಉಂದುವೇ ಎಡ್ಡೆಗೆ ನೆಟ್ ದಾಯೆ ಪಂಡ ಒಂಚೂರು ಕೆಮಿಕಲ್ದ ಅಂಶ ನೆಟ್ ಉಂಡು ಎಂಚ ದಿಪ್ಪುನಗ ಉಂದು ತಾರಾಯ್ದ ಎಣ್ಣೆ ಕೋಕೋನಟ್ ಈ ಎಣ್ಣೆನೆ ಪಾಡೋಡು ತಾರಾಯ್ದ ಎಣ್ಣೆ ಒಂಚೂರು ಒಂಚೂರು ಪಂಡ ಒಂಜಿ ರಡ್ಡ್ ಹನಿ ಆವು ಯಾವು ಆತೆ ಯಾವು. ನೆಕ್ ಮಂಜಲ್ ತೂಲೆ ಉಂದೊಂಜಿ ಐಸ್ ಕ್ರೀಮ್ದೊಂಜಿ ಚಮಚ ಉಂದು ನೆಟ್ ಒಂಜಿ ಒಂಜಿ ಚಮಚ ಪಾಡ್ಲೆ ನಲೈನ್ ಪುಚ್ಚೆಲೆಗ್ ಇತ್ತುಂಡ ಈತ್ ಪಾಡ್ಲೆ. ಬೊಕ್ಕ ನನ ನೆನ್ ಸರಿ ಕಲಡ್ಡಾಗ ನಮ ಮುಲ್ಪ. ಈ ಪುಚ್ಚೆಲೆಗ್ ನೆನ್ ನಮ ಪಂಡ ಐಕುಲು ಕುಸೀಟ್ ಗೊಬ್ಬೊಂದಿಪ್ಪು ಐಕ್ಲೆ ಬಂಜಿ ಬೇನೆ ಬೊಕ್ಕ ಕಿಡ್ನಿ ಐಕ್ಲಲ ಕಿಡ್ನಿಗ್ ಪೂರ ಉಂದು ಬಾರಿ ಎಡ್ಡೆ ಮರ್ದ್ ಮೂಜಿ ಬಗೆ ಮೂಜಿ ಬಗೆ ಎಲ್ಲ ಪಾಡೋಡು ಅತ್ತಂಡ ಪುಚ್ಚೆಲೆಗ್ ಹೆಚ್ಚ ತಾರೆದ ಎಣ್ಣೆ ಪರ್ಪಾವೆರ್ ಇಜ್ಜಿಂಡ ನಮ ಗಾನಡ್ ದೀದಿನ ಎಣ್ಣೆ ಆವೊಡು ದೀಪದ ಎಣ್ಣೆ ಸನ್ಫ್ಲವರ್ ಅವು ಉಂದು ಮಾತ ದಾಲ ಪಾಡೊಡ್ಚಿ ನಮ ಇತ್ತೆ ಪುಚ್ಚೆಗ್ ಪರ್ಪಾಗ. ಯಾನ್ ನಮನ ಮಿಲ್ಕಿಗ್ ಪರ್ಪಾವೊಂದುಲ್ಲೆ ಆಯೆ ಆಯೆ ಮಾತ್ರ ಎಂಜಿನ ಗೊತ್ತುಂಡೆ ಕೇನುಜಿ ಪನ್ನಿಗೆ ಒಂಜಿ ಒಂಜಿ ಚಮಚ ಉಂಡು ನೆಟ್ ನೆಲಿಕ್ಕೆ ಒಂಜಿ ಚಮಚ ಉಂಡು ಆ ಪನ್ನಿ ಕೇನುಜಿ ಆಂಡ್ಲೆ ಒತ್ತಾಯ ಮಲ್ತ್ ಪರ್ಪವೇನು ತೂಲೆ ಪರಿಯೆ ತೂಲೆ ಆಂಡ ಬಂಗೋಡು ಪರ್ಪಾವುನಿ ಯಾನ್ ಉಂಬ್ಯಾಗ್ ಉಂಬೆ ಪರ್ರೆ ತಿಕ್ಕುಜಿ ಬಂಗೋಡು ಪರ್ಪಾವುನು ಇಂಚಿನ ಪುಚ್ಚೆಲೆಗ್ ಮಸ್ತ್ ಎಡ್ಡೆ ಪರಂಕೆ ತೂಲೆ ಎನ್ನ ಕೈಕ್ ಪರಂಕೆ ಪರಂಕನ್ಲ ಬುಡ್ಪುನೇ ಇಜ್ಜಾನೆ ಇಂಚನ್ಲ ಪರ್ಪಾವೆ ನೆನ್ನ ನಾಯಿಗ್ಲ ಪರ್ಪಾವೊಲಿ ಮಾತ್ರೆ ನಾಯಿಗ್ ನಮನ ಉದ್ದ ರೋಮದ ನಾಯಿಲು ಪೂರ ಉಲ್ಲತ ಐಕ್ಲೆಲ ಪರ್ಪಾವೊಲಿ ತೂಲೆ ನಕ್ಕೊನುವೆ ತೂಲೆ ಸೋಕು ಪರ್ಪದಾಯಿನಿ ಎಡ್ಡೆ ಉಂಡೆ ಒಲೆ ಮಾತ್ರೆ ಮಸ್ತ್ ಬಂಗ ಆಪುಂಡು ಚೆನ್ನ ಎಂಚನ್ಲ ಬಂಗೋಡನ್ಲ ಪರ್ಪಾವೆ 15 ದಿನಕ್ಕೊರಂಚ ಹುಷಾರಾಪೇರು ಚಲಕ್ಕಿಪ್ಪೇರು ಗೊಬ್ಬು ಒಂದು ಪೂರ ಇತ್ತೆ ಬಾಕಿದ ಪುಚ್ಚೆಲೆಗ್ ನನ ಪರ್ಪಾವೊಡು ಕುಡ ತೂಲೆ ನೆಕ್ಕ್ ಇಂಚಿನ ಪುಚ್ಚೆಲೆಗ್ ಎಡ್ಡೆ 15 ದಿನಕ್ಕೊರ ತಿಂಗೊಲ್ಗೊರ ಪರ್ಪಾಲೆ ನಿಕುಲು ಎಡ್ಡೆ ಎಡ್ಡೆ ಇತ್ತುಂಡೆ ಕಂಡು ನನಲ ಒರಿ ನನ್ನ ಬಾಕಿದ ಪುಚ್ಚೆಲೆ ಕೊರ್ಕ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪಲೆ. ನಿಕುಲ ಟ್ರೈ ಮಲ್ಪಲೆ ಪುಚ್ಚೆಗುಂದು ಮರ್ದ್ ಖಂಡಿತವಾದ್ಲ ಆಪುಂಡು. ನಿಕುಲು ಎಂಕ್ ಕಮೆಂಟ್ ಪಾಡುವಾರ್ ಎಂಕಲ್ನ ಪುಚ್ಚೆ ಕೂರೊಂದಿತ್ತುಂಡು ಇತ್ತೆ ಬಾರಿ ಚಲಕ್ಕುಲ್ಲ ನಿಕುಲು ಎಂಕ್ ಗ್ಯಾರಂಟಿ ಕಮೆಂಟ್ ಪಾಡುವಾರ್. ಅಂಚಾದ್ ಉಪ್ಪುನಗ ನಿಕುಲ್ಲ ಟ್ರೈ ಮಲ್ಪಲೆ ಇಂದೊಂಜಿ ಮರ್ದನ್. Bye friends.